ಮಾತೆರೆಗ್ಲ ನಮಸ್ತೆ. ಎಂಚೊಲ್ಲರ್ ಮಾತೆರ್ಲ? ನಮ್ಮ ತುಳುನಾಡ್ದ ಒಂಜಿ ಮಸ್ತ್ ಪಿರಾಕ್ದ ಟ್ರೆಡಿಷನಲ್ ಸುಕ್ಕ ಉಂದು, ತೆತ್ತಿದ ಸುಕ್ಕ. ತೆತ್ತಿದ ಸುಕ್ಕ ಈಸಿಯಾದ್ ಮಲ್ಪೊಲಿ. ಮಸ್ತ್ ಕೋರಿಡ್ಲ ಪರಿಮಳ ಆಪುಂಡು, ರುಚಿ ಆಪುಂಡು. ನಮ್ಮ ತುಳುನಾಡ್ದ ತುಳುತಗಲ್ನ ಎಂಗೇಜ್ಮೆಂಟ್ ಬಯಕೆಡ್ ಮಾತ ತೆತ್ತಿದ ಸುಕ್ಕ ಪೊಡಿ ಪಾಡ್ದು ಮಾತ ಬಲಸೊಂದಿತ್ತೆರ್. ತೆತ್ತಿ ಪನ್ನ ನಮ್ಮ ಬಯಕೆಡ್ ಮಾತ ದಾಯೆ ಬಲಸೊಂದಿತ್ತೆರ್ ಪನ್ನ, ಐತೊಟ್ಟು ನುರ್ಗೆದ ತೊಪ್ಪು ದೀದ್ ಸುಕ್ಕ ಮಲ್ತದು ಬಲಸುವೆರ್ ಪನ್ನ, ಬಾಲೆಗ್ ಹೈ ಪ್ರೋಟೀನ್ ತಿಕ್ಕೊಂಡು, ಬೊಕ್ಕ ಮೈಂಡ್ ಗ್ರೋತ್, ಬ್ರೈನ್ ಗ್ರೋತ್ಗ್ ಮಾತ ಒಂದು ನುರ್ಗೆದ ತೊಪ್ಪು ಎಡ್ಡೆ, ಬೊಕ್ಕ ಪ್ರೋಟೀನ್ ಮಾತ ತಿಕ್ಕೊಂಡು ಪಂದ್ ತೆತ್ತಿನ ಬಲಸೊಂದಿತ್ತೆರ್. ಅಂಚನೆ ತುಳುನಾಡ್ದ ಪೂರ ನಮ್ಮ ರೆಸಿಪಿಗ್ಲ ಮೀನಿಂಗ್ ಉಂಡು. ಬೊಕ್ಕ ಅಂಚನೆ ಬಾರಿ ಶೋಕ ಆತುಂಡು ಈ ಸುಕ್ಕ. ಅಂಚ ನಿಕುಲು ಟ್ರೈ ಮಲ್ಪಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ತದು ಎಂಕ್ ಸಪೋರ್ಟ್ ಮಲ್ಪಲೆ. ಅಂಚನೆ ನಿಕುಲು ವ್ಯೂ ಮಲ್ಪುವರು, ನಿಕುಲು ಸಬ್ಸ್ಕ್ರೈಬ್ ಮಲ್ಪುಜಾರು, ನಿಕುಲು ಸಪೋರ್ಟ್ ಮಲ್ಪುವರು ಎನ್ನುವೆ. ಇತ್ತೆ ಇಂಗ್ರೀಡಿಯೆಂಟ್ಸ್ ಮಾತ ತೂಕ. ತೆತ್ತಿ ಆನ್ ನಾಲ್ಗೆ ತೊಂದೆ, ಎಗ್ ನಾಲ್ಗೆ ತೊಂದೆ. ಆನ್ ಮಲ್ಪುನ ಮಸಾಲಾಗ ನಿಗುಲು ಜಾಸ್ತಿ ಎಗ್ಲ ಪಾಡೊಲಿ ಪನ್ನ, ಆಜಿ ಎಗ್ ಮುಟ್ಟ ಪಾಡೊಲಿ, ಎಲ್ಲ ಪಾಡೊಲಿ, ಎಂಚ ತೊಂದರೆ ಜಾತಿಯ ಉಂಡು ಮಸಾಲ ಎಗ್ಗ್. ತೆತ್ತಿನಿತೆ ನಮ್ಮ ಬೇಯಾರ ದೀಕ ಪನ. ತೆತ್ತಿ ಬೈಪವನ ಮಾತೆರೆಗ್ಲ ಗೊತ್ತುಂಡು. ಆಂಡಲ ಎಂಕ್ ತೆತ್ತಿ ಬೇಯನ ಮುಟ್ಟ ಅಂಚೆಡ್ ಮಸಾಲ ಮಲ್ಪರೆ ಆಪುಂಡು ಅತೆ. ಅಂಚಾದ್ ಯಾನ್ ತೆತ್ತಿನ ಬೇಯರ್ದಿತ್ತೆ. ತೆತ್ತಿ ಬೇಯಡ್ಲ ಆಯ್ಕಾದ್. ಇತ್ತೆ ಯಾನ್ ಮಸಾಲಾಗ ಒಂಜಿ ತವ ಕಾಯಿ ಬೊಕ್ಕ ಐಕ್ 2ಡ್ದು 3 ಚಮಚ ತಾರೆದ ಎಣ್ಣೆ ಪಾಡಿಯೆ. ಓ ಎಣ್ಣೆಲ ಆಪುಂಡು, ನಿಕ್ಕುಲು ಪಾಡೊನುಲಿ. ಆಂಡ ತಾರೆದ ಎಣ್ಣೆನೆ ಮಸ್ತ್ ಎಡ್ಡೆ ಹೆಲ್ತ್. ಅಂಚಾದ್ ತಾರೆದ ಎಣ್ಣೆನೆ ನಮ್ಮ ಯೂಸ್ ಮಲ್ಪುನು. ತಾರೆದ ಎಣ್ಣೆ ಬೆಚ್ಚಾಯಿ ಕೂಡಲೇ ಬ್ಯಾಡಗಿ ಮುಂಚಿ ನಾಲ್ ಪಾಡಿಯಾನು. ಕಾಶ್ಮೀರಿ ರೆಡ್ ಚಿಲ್ಲಿಸ್ಲ ಆಪುಂಡು. ಬೊಕ್ಕ ಅವು ಸಮ ರೋಸ್ಟ್ ಆವಡ್. ಎಗ್ಗ್ ಜಾಸ್ತಿ ಚಿಲ್ಲಿ ಮುಂಚಿ ಪಾಡ್ರೆ ಪೋಡ್ಚಿ ನಿಕ್ಕುಲು. ದಾಯೆ ಪನ್ನಗ ಅವು ಎಗ್ ಜಾಸ್ತಿ ನಮ್ಮ ಖಾರ, ಪುಳಿ, ಮುಂಚಿ, ಉಪ್ಪುನ್ ಮಾತ ಜಾಸ್ತಿ ದೆತ್ತೊನುಜ ಅವು. ಚಿಕನ್ ಬೊಕ್ಕ ಫಿಶ್ ಆಂಡ ರಪ್ಪ ಒಯ್ತೊನುಂಡು. ಎಗ್ ಖಾರ ಖಾರ ಆಪುಂಡು, ಬೊಕ್ಕ ಅವು ತಿನ್ನರೆ ಆಪುಜಿ. ಅಂಚಾದ್ ಎಗ್ದ ಮಸಾಲ ಮೈಲ್ಡ್ ಇಪ್ಪೊಡು. ಡಿಫ್ರೆಂಟ್ ಆದ್ ಬರ್ಪುಂಡು ಈ ಮಸಾಲ, ನಿಕುಲು ತೂಲೆ. ಐತ ಬೊಕ್ಕ ಅವೇ ಆನ್ ಪ್ಯಾನ್ಗ್ ತವಕು 4ಡ್ದು 5 ಎಡ್ಡೆ ಮುಂಚಿ ಪಾಡುವೆ. ಆತೆ ಅವು ಪಂಡ್ಯಾನ ಆಲ್ರೆಡಿ. ಇತ್ತೆ ಖಾರ ಒಯ್ತೊನುಜಿ. ಬೊಕ್ಕ ಒಂದು ಉರಿ ಖಾರ ಆಪುಂಡು ಜಾಸ್ತಿ ಪಾಡಿಯಾರ್ಡ. ಈತೆ ಹದ್ದಡ್ ಪಾಡಿಯಾರ್ಡ ನಿಕಲೆ ಕೊಡಕ್ಕೆನಾದ್ ಲಾಯ್ಕ್ ಬರ್ಪುಂಡು. ಬೊಕ್ಕ ಒಂಜಿ ಕಿನ್ಯ ಸ್ಪೂನುಡು ಒಂಜಿ ಸ್ಪೂನ್ ಜೀರಿಗೆ ಪಾಡಿಯಾನ. ಅವೇ ಸ್ಪೂನುಡು 2 ಸ್ಪೂನು ಕೊತ್ತಂಬರಿ ಪಾಡಿ. ಕೊತ್ತಂಬರಿ ಪಾಡ್ದಾಯನೆ ಐಟೆ ಒಂಚೂರು ಕಾಲು, ಒಂಜಿ 10 ಬಿತ್ತು ಉಪ್ಪು, ಐಟ್ ಮೆಂತೆ ಪಾಡಿಯಾನ್. ಮೆಂತೆ ಮೆತ್ತೆ ಅವೇನಂತ ರೋಸ್ಟ್ ಮಲ್ಪಲೆ. ತವ ಆಲ್ರೆಡಿ ಬೆಚ್ಚ ಉಂಡು. ಅಂಚಾದ ಅವುತೆ ಪಕ್ಕ ರೋಸ್ಟ್ ಆಪುಂಡು, ಇಜ್ಜಿಂಡ ಕರಂಚಿದ್ ಪೋಪುಂಡು. ಅಂಚಾದ ರಪ್ಪಾಗಿ ಎಪ್ಪುಲೆ ನಿಕ್ಕುಲು. ಫಟಾಫಟ್ ಪನ್ಪೇರತ, ಅಂಚ ಫಟಾಫಟ್ ಆವಡು ಮಸಾಲ ಫ್ರೈ ಆಯಿನ. ಇತ್ತೆ ಆ ಮಿಕ್ಸಿ ಜಾರಿಗೆ ಗೆತ್ತೆ. ದಾಯ ಪಣ್ಣಾಗ ನಮಕ್ ಐಟೆ ಪೌಡರ್ ಮಲ್ಪರ್ಲ ಈಸಿ ಆಪುಂಡು. ಬೊಕ್ಕ ಒಂಜಿ ನೀರುಳ್ಳಿ ಯಾನ್ ಅರ್ಧ ಮಲ್ತದು ಕಟ್ ಮಲ್ತದು ಫ್ರೈ ಮಲ್ಪರೆ ಪಾಡೊಂದುಲ್ಲೆ ಯಾನ್. ಬೊಕ್ಕ ಅರ್ಧ ನೀರುಳ್ಳಿನ ಒಗರ್ನೆಗೆ ಪಾಡುವೆ ಯಾನ್. ಅಂಚಾದ್ ಮಲ್ಲ ನೀರುಳ್ಳಿದ ಅರ್ಧಕ್ಕೆ ತೊಂಡ ಅಡಿಯವು. ಆನಿಯನ್ಲ ಜಾಸ್ತಿ ಬೋಡ್ ಪಂದಿಜ್ಜಿ ನೀರುಳ್ಳಿಲ. ಒಂದೊಂಜಿ ಡಿಫ್ರೆಂಟ್ ಆದಿತ್ತಿನ ಸುಕ್ಕ, ಬಾರಿ ಶೋಕಾದ್, ಬಾರಿ ಕಮ್ಮೆನ ಆಪುಂಡು ಮಾರ್ರೆ ಮಾತ್ರ. ಇತ್ತೆ ನೀರುಳ್ಳಿನಂತೆ ಫ್ರೈ ಮಲ್ಪಲೆ. ನೀರುಳ್ಳಿ ಒಂತೆ ಫ್ರೈ ಆಯಿ ಕೂಡಲೇ ಒಂತೆ ನಮ್ಮ ಬೇರ್ ಸೊಪ್ಪು ಪಾಡೋಡು, ಕರಿ ಲೀವ್ಸ್. ಪಕ್ಕ ಪಕ್ಕ ನೆನಪುಲ ಆಪುಜಿ ಇಂಕವು ಪನರೆಗ್. ಐತ ಬೊಕ್ಕ ತಾರೈ ಯಾನ್ ಏತ್ ಪಾಡ್ಯ ಪನ್ನ, ಒಂಜಿ ಮಲ್ಲ ಗಡಿಟ್ ಯಾನ್ ಅರ್ಧ ಪಿರೆ ತಾರೈ ಅರ್ಧ. ಐತ ಬೊಕ್ಕ ಮಲ್ಲ ಸ್ಪೂನುಡು 7ಡ್ದು 8 ಸ್ಪೂನ್, ಟೇಬಲ್ ಸ್ಪೂನ್ ತಾರೈ 8 ಸ್ಪೂನ್ ಮುಟ್ಟ ಪಾಡೆ. ಚೂರು ಹೆಚ್ಚು ಕಮ್ಮಿ ಆಂಡ ಮಲ್ಲೆಜ್ಜಿ. ಒಂತೆ ಹೆಚ್ಚು ಕಮ್ಮಿ ಬತ್ತಂಡಲ್ ದಾಲ ಆಪುಜಿ. ಆಂಡ ಮಲ್ಲ ಗಡಿಟ್ ಅರ್ಧ ಪಿರೆದೆಯಾನ ಅರ್ಧ ದೀತೆ. ನಿಕುಲು 10 ಎಗ್ ಮಲ್ಪುವರಡ ಒಂಜಿ ಗಡಿ ಪಾಡ್ಲೆ ನಿಕುಲು, ನೋ ಪ್ರಾಬ್ಲಮ್. ಆನಿಯನ್ ಪೂರ ಇತ್ತೆ ಅವು ಜಾಸ್ತಿ ಬೋಡ್ ಪಂದ್ ಇಜ್ಜಿ ಅಪಗ. ಒಂತೆ ರೋಸ್ಟ್ ಆಂಡ ಅವು ಒಂದೇನು ಒಂತೆ ನಮ್ಮ ಫ್ರೈ ಮಲ್ತಂಡ ಅವು ಜಾಸ್ತಿ ದಾಲ. ಒಂತೆ ಕಮ್ಮೆನ ಬನ್ನ ಮುಟ್ಟ ನಮ್ಮ ಪೊತ್ಪುಗ. ಐತ ಬೊಕ್ಕ ನಮ್ಮ ಮಸಾಲನು ಪೊಡಿ ಮಲ್ಪರೆ ಉಂಡು. ಇತ್ತೆ ಆಂಡು ಒಂತೆ ಕಮ್ಮೆನ ಬರೊಂದುಂಡು ಪನ್ನ. ಆಲ್ರೆಡಿ ಇತ್ತೆ ನಮ್ಮ ನೀರುಳ್ಳಿ ಕಾಯ್ದುಂಡು. ಬೇರ್ ಸೊಪ್ಪು ಅಂತೂ ಒಟ್ಟು ಬೆಚ್ಚಗೆ ಅವು ಉಂದಾಪುಂಡು ಅಡಿಗೆ ಬಾಡುಂಡು. ತಾರೈ ಒಂಚೂರು ಫ್ರೈ ಆಂಡ ಯಾವು. ಇತ್ತೆ ಆನೊಂದು ರೋಸ್ಟ್ ಮಲ್ದಿನ ಮಸಾಲನು ಪೊಡಿ ಮಲ್ಪೆ. ಐತ ದುಂಬು ಯಾನ್ ಅರ್ಧ ಚಮಚ ಮಂಜಲ್ ಪಾಡಿಯೆ. ಐತ ಬೊಕ್ಕ ನಮ್ಮ ಇತ್ತೆ ರೋಸ್ಟ್ ಮಲ್ದಿನ ಮಸಾಲನು ಪೊಡಿ ಮಲ್ಪುಗ. ಫೈನ್ ಪೌಡರ್ ಪನ್ಪೇರತ್ತ, ಅಂಚ ಪೌಡರ್ ಮಲ್ಪುಗ. ನಮ್ಮ ಪೌಡರ್ ಮಲ್ತಾಯಿನೆ ತಾರಾಯಿನ ರಡ್ಡ್ ಸುತ್ತು ತಿರ್ಗಂಡೆ ಯೋ ಪನ್ನಾಗ ನೆಕ್ಕೇತೆ ಈ ಫ್ರೈ ಮಲ್ದಿನ ತಾರಾಯಿನ್ ಪಾಡೊಂದುಲ್ಲೆ ಯಾನ್. ಪೊತ್ತು ದೀತಿನ ತಾರಾಯಿ. ಉಂದೆನ್ ಮಾತ ರಡ್ಡೇ ಸುತ್ತು ತಿರ್ಗೋಡು. ಸಪೋಸ್ ನಿಕಲ್ನ ಇತ್ತೆ ಮಿಕ್ಸರ್ ಮಸ್ತ್ ಓಲ್ಡ್ ಆಂಡ, ನಮ್ಮ ಇತ್ತೆ ಮಿಕ್ಸಿ ಬ್ಲೇಡ್ ಕರೆಕ್ಟ್ ಇಜ್ಜಿಡ ನಿಕ್ಕುಲು ಒಂಚೂರು ತೂವೊನ್ಲೆ, ಒಂಚೂರು ಜಾಸ್ತಿ ತಿರ್ಗೋಡವು. ಉಂದು ಎಡ್ಡೆ ಬ್ಲೇಡ್ ಇತ್ತಂಡ ರಡ್ಡೆ ಪಲ್ಸ್ ಮೋಡು ದೀದ್ ಜ್ಯೂಸ್ದ ನಮ್ಮ ಮೋಡ್ ದೀಪದ ಎಲ್ಲೋ ಬಟನ್ ಉಪ್ಪುಂಡ ತೈಟ್, ಅವು ಬಟನ್ ತಿರ್ಗದು ಜಸ್ಟ್ ರಡ್ಡ್ ಸುತ್ತು ಇಜ್ಜಿಂಡ ಮೂಜಿ ಸುತ್ತು ಆತೆ. ಬೊಕ್ಕ ಇಜಿಡ ಫಸ್ಟ್ದ ಬಟನ್ಡ್ ಒಂಜಿ ಸುತ್ತು ರಡ್ಡ್ ಸುತ್ತು ಆತೆ. ಇಂಚ ಬರೋಡು ಪನ್ನಾಗ ತರಿ ತರಿ ಪನ್ಪೇರತ್ತ, ಅಂಚ ಬರೋಡು ಅವು ಮಸಾಲ. ಅವು ಸುಕ್ಕಾಗ ಅಂಚನೆ ಬರೋಡು, ಸಣ್ಣ ಆಂಡ ಅವು ರುಚಿ ಆಪುಜಿ. ಐತ ಬೊಕ್ಕ ನಮ್ಮ ಒಂಜಿತೆ ಕಡಾಯಿನ್ ದೀಕ, ಒಂಜಿ ಕಡಾಯಿಗ್ 4 5 ಚಮಚ ಗೀ ಪಾಡುವೆ, ತುಪ್ಪ ಪಾಡೊಂದುಲ್ಲೆ. ಒಂದು ತುಪ್ಪಡು ಈ ಮಸಾಲ ಮಾತ ಕಾಯಿಂಡ ಎಡ್ಡೆ ಆಪುಂಡು. ಒಂಚೂರು ಗೀರ್ ಸಮ ರೋಸ್ಟ್ ಆವಡು, ಸಾರಿ ಅವು ಗೀ ಸಮ ಕಾಯಾಡು. ಕಾಯಿ ಬೊಕ್ಕ ನಮ್ಮ ಐಕ್ ಒಂಜಿ ತುಂಡು ಚಕ್ಕೆ ಕಿನ್ಯ ದಾಲ್ಚಿನಿ, ಒಂಜೇ ಒಂಜಿ ಸ್ಟಾರ್ ಫ್ಲವರ್, ರಡ್ಡ್ ಲವಂಗ, ರಡ್ಡ್ ಇಲೈಚಿ ಏಲಕ್ಕಿ ಆತೆ ಪಾಡ್ನು. ಒಂಜಿ ಒಂದು ತೇಜ್ ಭತ್ತ ಪನ್ಪೇರತ್ತ, ಪನ ಪಲಾವ್ ಇರೆ ಪನ್ಪೇರು ಐಕ್, ಇಜಿನ್ ತಪ್ಪುದ ಇರೆ ಪನ್ಪೇರು ತುಳುಟು. ದುಂಬುಲ ಪಂತೇನ ಒಟ್ಟಿಲ್ದ ಒಂದೆಟ್ಟು ಬನ್ನಾಗ ಗರಂ ಮಸಾಲದ ಐಟಮ್ ಬನ್ನ ಐತ ಪುದರ್ ಪೂರ ಪಂತೇನು ತುಳುಟು. ಅವೇನೊಂಚೂರು ಫ್ರೈ ಮಲ್ಪೊಡು. ಐಟ್ ನಮ್ಮ ಇಲೈಚಿ ಸಮ ಕಾಯೋಡು. ಬೊಕ್ಕ ಒಂಜಿ ಟೊಮೆಟೊ ಅರ್ಧ ನೀರುಳ್ಳಿ ಎಕ್ಕಡೆಯನ್ನು ಕಟ್ ಮಲ್ತಿತ್ತೀನಿ ಐಕ್ ಪಾಡೊಂದುಲ್ಲೆ ಯಾನು. ಒಂಜಿ ಒಂಜಿ ಟೊಮೆಟೊ ಯೋ. ಬೊಕ್ಕ ಪುಳಿತ ನೀರು ಬೋಡ ಪಂದಿತ್ತೆ ನಿಗುಲು ಕಮೆಂಟ್ ಮಲ್ಪರೆ ಎಂಕ್. ಪುಳಿತ ನೀರು ಬಿಲ್ಕುಲ್ ಬೊಡ್ಚಿ, ದಾಯೆ ಬಣ್ಣಾಗ ಪುಳಿತ ನೀರು ಪಾಡಿ ಕೂಡಲೇ ಎಗ್ಗದ ಅವು ಟೇಸ್ಟ್ ಹಾಳಾಪುಂಡು. ಐಕ್ ಒಂಜಿ ಟೊಮೆಟೊನೇ ಉಂಡು. ಪತ್ತೆ ಎಗ್ ಪಾಡುವಡಲ ಒಂಜಿ ರಡ್ಡ್ ಟೊಮೆಟೊಡೆ ಮುಗಿಪದ್ ಬುಡ್ಲೆ, ಜಾಸ್ತಿ ಟೊಮೆಟೊಲ ಬೊಡ್ಚಿ. ಒಂಜಿ ಮೂಜಿ ಪಾಂಡಲ ಮಲ್ಲೆಜ್ಜಿ ಕಿನ್ಯ. ಐತ ಬೊಕ್ಕ ನೀರುಳ್ಳಿ 10 ಎಗ್ ಇತ್ತಂಡ ಒಂಜಿ ಚಿಡ ರಡ್ಡ್ ಪಾಡ್ಲೆ ಫ್ರೈ ಮಲ್ಪನಾಗ ಎಡ್ಡೆ ಆಪುಂಡು. ಇತ್ತೆ ಒಂದು ಸಮ ನಮ್ಮ ಟೊಮೆಟೊ ಸ್ಮೂತ್ ಆವೊಡು, ಅದ ಮುಟ್ಟ ಸ್ಲೋ ಫ್ರೈ ಮುಡ್ದು ಉಪ್ಪು ಪಾಡ್ದು ಬುಡ್ಲಿ ನಿಕ್ಕುಲು. ಬೊಕ್ಕ ಸಮ ಬೇಯಡವು ಒಂಚೂರು ಟೊಮೆಟೊ ನೀರು ನೀರು ಆವೊಡು, ಪನ್ನ ಟೊಮೆಟೊ ಸ್ಮೂತ್ ಆವೊಡು. ಇಜ್ಜಿಡವು ನಮಕ್ ತಿನ್ನರ ತಿಕ್ಕರೆ ಬಲ್ಲಿ ಬಾಯ್ಡ್ ಗೊತ್ತವರೆಲ್ಲ ಬಲ್ಲಿ ನಮ್ಮ ಟೊಮೆಟೊ ಪಾಡ್ದ ಪಂದ ಅಂಚಾವೊಡು. ಸಮ ಇತ್ತೆ ಸ್ಮೂತ್ ಆಗಿ ಕೂಡಲೇ ಬೇರೆ ಸೊಪ್ಪು ಪಾಡ್ಗ, ನಮ್ಮ ಬೇರೆ ಸೊಪ್ಪು ಎಕ್ಕಾಡು ಪಾಡ್ರೆ ಹಿಂಗೆ ಮಧ್ಯೆ ಎತ್ಕೊಂಡು ಕರಿ ಲೀವ್ಸ್ ಪಾಡ್ನು. ಬೊಕ್ಕ ಅವ್ಲು ಒಂಚೂರು ಫ್ರೈ ಆವಡು, ಟೊಮೆಟೊಲ ಸ್ಮೂತ್ ಆಂಡ್ ತುಪ್ಪದ ಘಮ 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 ಪರಿಮಳಲ ಬರೋದುಂಡು. ಲಾಯ್ಕ್ ತೊಂಜಿ ತೆತ್ತಿದ ಕೋರಿ ಹಿಡ್ದಲ್ಲ ಚಿಕನ್ ಹಿಡ್ದಲ ಲಾಯ್ಕ್ ಒಂಜಿ ಸುಕ್ಕ ಒಂದು ತೆತ್ತಿದ ಈಸಿ ಪಕ್ಕ ಆಪುಂಡು. ಪೊಡಿ ಕುಟ್ಟುದು ಎರಡ ನಿಗಲ ಕೆಲಸ 2 ಮಿನಿಟ್ ಕತ್ತಮ್ ಆಂಡಿತ್ತೆ. ಯಾನು ಉಂದೇನ್ಲ ಒಂಚೂರು ಫ್ರೈ ಮಲ್ಪೆ ನೆಕ್ ಉಂದುಲ ಪಾಡೋಲಿ, ಗೆರೆಲ ಪಾಡೋಲಿ, ಅಡ್ಡ ಗೆರೆ ಸರ್ತ ಗೆರೆ ಮಾತ ಪಾಡೋಲಿ, ಸ್ಲಿಟ್ಸ್ ಪಾಡ್ನು ಅಂತ ಪನ್ಪೇರು. ಅವು ದುಂಬು ಮಾತ ಗೆರೆ ಪಾಡೊಂದು ಇತ್ತು ಜರ ಡೈರೆಕ್ಟ್ ಪಾಡ್ನು, ಇತ್ತೆ ಮಾತ ಗೆರೆ ಪಾಡ್ನು. ಮಸಾಲ ಅಂಚಲ ಗೆರೆ ಪಾಂಡಲ ಅವಲ ತಾಗೊಂಡು ಪಾಡ್ಜಿಡಲ ತಾಗೊಂಡು ಅವು ಮಸಾಲ ದೊಟ್ಟುಗು ಮಿಕ್ಸ್ ಮಲ್ತ ತಿನ್ನಾಗ ಎಗ್ ಬಾರಿ ಶೋಕ ಆಪುಂಡು. ನಿಗುಲು ಸ್ಲಿಟ್ಸ್ ಪಾಡ್ದು ಐಕ್ ಮಾತ ಖಾರ ಉಪ್ಪು ಪಾಡಿ ಎರಡ ಎಗ್ಗದ ಒರಿಜಿನಲ್ ಕಮ್ಮೆನ ಪೋಪುಂಡು. ನಮಕ್ ಒರಿಜಿನಲ್ ಕಮ್ಮೆ ನೋಡು ಈ ಸುಕ್ಕ ದಿಕ್ಕೋಡು ತೆತ್ತಿದ. ಈ ತೆತ್ತಿ ನಿಂಚ ಪಾಡಿವಕ ಮಸಾಲ ಪಾಡಿ ಏನು ಪೂರ ಪಾಡಿಯ ತುಯ್ಯಾರ ತನಿಗುಲು ಪಾಡಿನೇ ಒಂಚೂರು ನಮ್ಮ ಒಂಜಿ 2 ಮಿನಿಟ್ ಅಂಚಿ ಇಂಚಿ ಮೋಪುನ್ ಸೌಂಟುನ್ ಐಕ್ ತುಳುಟು ಮೋಪುನ್ ಒಂದು ಪನ್ಪೇರು. ಬೊಕ್ಕ ಮಿಕ್ಸಿ ತೊರತ್ತದು ಒಂಜಿ ಅರ್ಧ ಲೋಟೆ ನೀರು ಪಾಡ್ಲಿ, ಒಂಚೂರು ಜಾಸ್ತಿ ನೀರು ಪಾಂಡಲ ಮಲ್ಲೆಜ್ಜಿ ಲಾಯ್ಕ್ ಮಸಾಲ ಬೇಯ್ಪುಂಡು ನೀರುಡು. ಈತಿಯವು ಸುಕ್ಕ ಸುಕ್ಕ ಬೋಡಾಂಡ ಈತಿಯವು ಆಂಡ ಒಂಜಿ ಅರ್ಧ ಲೋಟೆ ಪಾಡ್ಲಿ ದಾಲ ತೊಂದರೆ ಇಜ್ಜಿ. ಒಂಜಿ ಲೋಟೆ ಪಾಂಡಲ ದಾಲ ಆಪುಜಿ, ಮಲ್ಲ ಲೋಟೆಡು ಅತ್ತು ಕಿನ್ಯ ಲೋಟೆಡು. ಅವೇನು ಅಡೆಗೆ ಡ್ರೈ ಮಲ್ತು ಬುಂಡಾಂಡು ನೀರು ಪಾಡಿಬೇಕು. ಒಂಜಿ 2-3 ಮಿನಿಟ್ ಮುಚ್ಚಿದ್ದು ಮುಚ್ಚಳ ಮುಚ್ಚಿದ್ದು ಲಿಡ್ ಕ್ಲೋಸ್ ಮಲ್ತದ್ದು ಮುಚ್ಚಿದ್ದು ಎರಡು ಆಂಡು ಲಾಯ್ಕ್ ಬೇಯ್ಪುಂಡು. ಬಾರಿ ಶೋಕಾಂಡು ಮಾರ್ರೆ. ಹೆಗ್ ಮಲ್ಪರೆಗ್ ವಾಮಂಡೆ ವೆಚ್ಚಲ ಇಜ್ಜಿ ರಪ್ಪ ಆಪುಂಡು. ತಿಂಡ್ರೆಲ್ಲ ಖುಷಿ ಮಲ್ಪರ್ಲ ಖುಷಿ, ಈಸಿ ಆಪುಂಡು, ಬೇಗ ಆಪುಂಡು. ಅಂಚಿಡು ತೆತ್ತಿ ಬೇಯನಾಗ ಇಂಚಿಡು ಮಸಾಲ ರೆಡಿ. ನಾಲಿತ್ತಂಡು ಎಗ್ ಒಂಜಿ ಎಗ್ ಎಂಕಲ ಅರ್ಜುನ್ ತಿಂಡೆ ಅಂಚ ಅದು ಮೂಜಿ ಎಗ್ ಒರಿದಂಡು ಅಂಚ ಮೂಜಿ ಎಂತ ತೋಜೆ ಎಕ್ಕಡೆ ನಾಲ್ ಪಾಡ್ದಾರ ಇತ್ತೆ ಒಂಜಿ ಒಡೆ ಪೋಂಡೊಂದು ಕೂಡ ಕೆಲವೇರ್ಕೆ ಏನು ಅಬ್ಸರ್ವ್ಲ ಮಲ್ಪೇರು. ಅಂಚೈತೆ ಮೂಜೆ ಉಂಡು ಕೂಡ ಬೇಯ್ಪಂಡ ಲೇಟ್ ಆಪುಂಡು ಪಂದ್ ಯಾನ್ ಮೂಜೆ ಪಾಡಿಯೆ. ಓಕೆ ಇತ್ತೆ ಎಗ್ದ ನಮ್ಮ ಮಸಾಲ ರೆಡಿ ಆಂಡ್. ಒಂಜಿ 3-4 ಮಿನಿಟ್ ಯಾನ್ ಸ್ಲೋ ಫ್ಲೇಮ್ ಬೇಯ್ಪಯೆ. ಕರಂಚಾರೆ ಬುಡೊಡ್ಚಿ ನಿಕ್ಕುಲು ಬೊಕ್ಕ ನಮ್ಮ ಅವೇನು ಕರಂಚಾಂಡ ಟೇಸ್ಟ್ ಪೋಪುಂಡು. ಸ್ಲೋ ಫ್ಲೇಮ್ ಉಡೆ ಮಲ್ತಂಡೆ ಎಡ್ಡೆ ಆಯ್ನಾತ್ ಅಟ್ಟಿಲ್ ಮಾತ ಆಂಡಿತ್ತೆ ನಮ್ಮ ಎಗ್ದ ಸುಕ್ಕ ಟ್ರೆಡಿಷ್ನಲ್ ಸುಕ್ಕ ತುಳುನಾಡ್ದ ತುಳುವೇರ್ನ ಸುಕ್ಕ ರೆಡಿ ಆಂಡ್. ಫಂಕ್ಷನ್ ಮತ್ತ ಬಲಸುವೇರು ಎಂಗೇಜ್ಮೆಂಟ್ ಮದ್ಮೇಡ್ ಮಾತ ಊರುಡು ಬಲಸುವೇರು. ಬೊಕ್ಕ ಪಿದಾಯಿ ಎಂಕ್ ಗೊತ್ತುಜಿ ಎಂಚ ಮಲ್ಪುವೆರ್ ಪಂದ್. ನಮ್ಮ ಟ್ರೆಡಿಷನಲ್ ಸುಕ್ಕ ತೋಜದೆ ಏನು ಮಲ್ತದು. ನಿಕುಲು ವ್ಯೂ ಮಲ್ಪುವರ್ ಎಂಕ್, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಜಾರ್, ದಾಯೆ ಪಂದ್ ಗೊತ್ತುಜಿ. ಎನ್ನ ರೆಸಿಪಿ ನಿಕಲೆ ಮಸ್ತ್ ಇಷ್ಟ ಆಪುಂಡು. ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಬೊಕ್ಕ ಎಂಕ್ ಕಮೆಂಟ್ ಮಲ್ತದ್ದು ಪನ್ಲೆ ಎಂಚ ಆತನ್ ಪಂದ್. ನನ್ನ ತೂಕ ನೆಕ್ಸ್ಟ್ ಒಂಜಿ ತುಳುನಾಡ್ದ ರೆಸಿಪಿ ದೊಟ್ಟಿಗೆ ತಿಕ್ಕುವೇನು. Thank you.